Hey, namaste, namaskara, Matarikla, Enchollaru. Welcome to the Mangalorean Tulu Vlogs channel. Ini yanklu Houston da muttappana onji Huntsville State Park bandu avulu Huntsville State Park adu ini hiking tour malpuga bandu onji plan malda yanklu muje jana yan Govardhan wife Shridevi boka and daughter Aditi yanklu mujjana ini onji hiking tour malpuga bandu ಪ್ಲ್ಯಾನ್ ಮಲ್ತದ್ದು ಕಾಂಡೆ ಬೇಗ ಪಿದಾಡ್ದು ಎಂಕ್ಲು ಒಂಜಿ ಎಡ್ಮರಾನಾಗ ಪಾರ್ಕ್ಗೆ ಎತ್ತುದಾಯಿನಿ ಎಂಕ್ಲು ದುಂಬಲ ಒಂಜಿ ವಿಡಿಯೋ ಒಂಜಿ ಪಾರ್ಕ್ದ ಪಾರ್ದಿತ್ತ ಒಂಜಿ ಕ್ಯಾಂಪಿಂಗ್ ಟ್ರಿಪ್ದ ಒಂಜಿ ವಿಡಿಯೋ ಪಾರ್ದಿತ್ತ ಅಂಚನೆ ಟೆಕ್ಸಸ್ ಆ್ಯಕ್ಚುಲಿ ಮೊಲ್ಲ ಸ್ಟೇಟ್ ಆಯ್ನಿಡ್ದವರ ಮಸ್ತ್ ಸ್ಟೇಟ್ ಪಾರ್ಕ್ಸ್ ಉಂಡು ಅಂಚೆ ಎಂಕ್ಲು ಮಸ್ತ್ ಸ್ಟೇಟ್ ಪಾರ್ಕ್ ವೀಕೆಂಡ್ ಪೂರ ಎಕ್ಸ್ಪ್ಲೋರ್ ಮಲ್ತ ಒಂದು ಉಪ್ಪು ಆ್ಯಕ್ಚುಲಿ ಕಾಂಡೆ ಪೋದು ನಂಗೆ ಬೈಯಗೆ ಪಿರ ಬರೋಲಿ ಅಂಚ ಸ್ಟೇಟ್ ಪಾರ್ಕ್ ಒಂಜಿ 3-4 ಗಂಟೆ ಎಕ್ಸ್ಪ್ಲೋರ್ ಮಲ್ತು ಪಿರ ಬರೋಲಿ ಅಂಚ ದುಂಬಲ ಒಂಜಿ ವಿಡಿಯೋ ಪಾಡ್ದಿತ್ತ ನನ್ನೆಲ್ಲ ದುಂಬಗ್ಲ ಪಾಡುವ ಅಂಚ ಇನಿ ಒಂಜಿ ಹೈಕಿಂಗ್ ಟ್ರಿಪ್ ನಮ್ಮ ಒಟ್ಟಿಗೆ ಎಂಜಾಯ್ ಮಲ್ಪುಗ ಎಂಚ ಉಂಟು ತುಕ ಅಂಚನೆ ಎಂಕಲ್ನ ಚಾನೆಲ್ಡ್ ಒಂಜಿ 7 ವಿಡಿಯೋ ಅಪ್ಲೋಡ್ ಮಲ್ತದ ದ ಮ್ಯಾಂಗ್ಲೋರಿಯನ್ ಪನ್ಪನ ಒಂಜಿ ತುಳು ವ್ಲಾಗ್ಸ್ ಚಾನೆಲ್ ವಿಸಿಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋಸ್ ಪೂರ ತೂಲೆ ವಿಡಿಯೋಸ್ ಲೈಕ್ ಮಲ್ಪಲೆ ಎಂಕ್ಲಿಗೆ ಒಂಚೂರು ಸಪೋರ್ಟ್ ಮಲ್ಪಲೆ ಸೊ ದಟ್ ದುಂಬಗೆ ಎಂಕ್ಲು ಪೊರ್ಲುದ ಪ್ಲೇಸ್ ವಿಸಿಟ್ ಮಲ್ತದು ವಿಡಿಯೋಸ್ ಪೂರ ಶೂಟ್ ಮಲ್ತದು US ದ ಪೊರ್ಲುದ ಪ್ಲೇಸಸ್ ನಮ್ಮ ತುಳುತ ಜನಕ್ಲೆಗ್ ಒಂಜಿ ತೋಜಾರೆ ಒಂಜಿ ಅನುಕೂಲ ಮಲ್ತು ಕೊರ್ಲಿ ಮಾತಿರ್ಲ ಹಂಟ್ಸ್ವಿಲ್ ಸ್ಟೇಟ್ ಪಾರ್ಕ್ ಪನ್ಪುನ ಪಾರ್ಕ್ ಎಂಕ್ಲ್ನ ಹ್ಯೂಸ್ಟನ್ ಹಿಡ್ದು ಒಂಜಿ 65 ಮೈಲ್ಸ್ ಉಂಡು ಒಂಜಿ 100 ಕಿಲೋಮೀಟರ್ ಮುಟ ಉಂಡು ಪೋರ ನಂಗೆ ಒಂಜೇ 1/4 ಗಂಟೆ ಮುಟ ಡ್ರೈವಿಂಗ್ ಡಿಸ್ಟೆನ್ಸ್ ಉಂಡು ಅಂಚೆ ಎಂಕ್ಲು ಕಾಂಡೆ ಬೇಗ ಒಂಜಿ 7 ಕಾಲಕ್ಕೆ ಪಿದಾಡ್ದು ಇನಿ 8:30 ನಂಗೆ ಮುಟ್ಟದ ಇನಿ ಆ್ಯಕ್ಚುಲಿ ಎಂಕ್ಲು ಪಾರ್ಕ್ ಜಾಸ್ತಿ ವಿಸಿಟ್ ಮಲ್ಪನ ಪಾರ್ಕ್ದ ಬಗ್ಗೆ ವಿಡಿಯೋ ಹತ್ತುಂಡು ಎಂಕ್ಲನ ಜಸ್ಟ್ ಇನಿ ಒಂಜಿ ಹೈಕಿಂಗ್ ಟ್ರಿಪ್ ಕಾಂಡೆ ವೆದರ್ಲ ಆಯ್ಕೊಂಡು ನನ್ನ ವಿಂಟರ್ ಪಿಕ್ ಹಾಪುಂಡು ಕೋಲ್ಡ್ ಹಾಪುಂಡು ಐಟ್ ದುಂಬು ಎಂಕ್ಲು ಇನ್ನೆ ಐತೆ ಜಾಸ್ತಿ ದೊಂಬಿಜ್ಜಿ ಅಂಚೆ ಫಾಲ್ ಸೀಸನ್ ಪೂರ ಮುಗಿದು ಇತ್ತೆ ಮರತ ಈ ಲೀವ್ಸ್ ಪೂರ ಬೂರ್ದು ನನ್ನ ಪೂರ ವಿಂಟರ್ ಪೂರ ಸ್ಟಾರ್ಟ್ ಆಪ್ನಿ ಅಂಚೆ ಐಟ್ ದುಂಬರ ಒಂಜಿ ಹೈಕಿಂಗ್ ಟ್ರಿಪ್ ಮಲ್ತು ಬರ್ಕ ಬಂದು ಇನ್ನು ಎಂಕ್ಲು ಹಂಟ್ಸ್ವಿಲ್ ಸ್ಟೇಟ್ ಪಾರ್ಕ್ ಬೈದ ಮೂಲ ಆ್ಯಕ್ಚುಲಿ ಪಾರ್ಕ್ ಮಸ್ತ್ ಮಲ್ಲ ಉಂಡು ಎಂಕ್ ಕರೆಕ್ಟ್ ಆದ ಸೈಜ್ ಗೊತ್ತಿಜ್ಜಿ ಆಂಡನೆತ್ತ ಉಲಾಯ್ಡ್ ಒಂಜಿ ಲೇಕ್ ರೇವನ್ ಪಂದುಂಡು ಆ ಲೇಕೆ 210 ಎಕರೆ ಮಲ್ಲ ಉಂಡು ಅಂಚೆ ಅದು ಪಾರ್ಕ್ ಅಟ್ಲೀಸ್ಟ್ 1,000 ಎಕರೆ 2,000 ಎಕರೆ ಉಪ್ಪರೆ ಅವು ಟೋಟಲ್ ಸ್ಪೇಸ್ ದುಂಬಗೆ ಎಂಕ್ಲು ನೆತ್ತ ಪಾರ್ಕ್ದ ಬಗ್ಗೆ ಪಾಂಡೊಂಜಿ ವಿಡಿಯೋ ಮಲ್ಪನಾಗ ಎಂಕ್ಲೆ ಕ್ಯಾಂಪಿಂಗ್ ಟ್ರಿಪ್ ಒಂಜಿ ಮಲ್ಪೊಡೊಂದುಂಡು ಮೂಲು ಪ್ಲಸ್ ಅಪಾಗ ಎಂಕ್ಲು ಪಾರ್ಕ್ದ ಪೂರ ವಿಸಿಟ್ ಮಲ್ಪನಾಗ ಡಿಟೇಲ್ ಆದ ಪಾರ್ಕ್ದ ವಿಡಿಯೋ ಪಾಡುವ ಅಪಾಗ ಪೂರ ಇನ್ಫಾರ್ಮೇಷನ್ ಐಟ್ ಕೊರ್ಪ ಎಂಕ್ಲು ಬೊಕ್ಕ ಹಂಟ್ಸ್ವಿಲ್ ಸ್ಟೇಟ್ ಪಾರ್ಕ್ ನಂಗೆ ಓವರ್ ನೈಟ್ ಕ್ಯಾಂಪಿಂಗ್ ಬೊಕ್ಕ ಹೈಕಿಂಗ್ ಬೈಕಿಂಗ್ ಪಂಡ ಸೈಕಲ್ ಟ್ರಿಪ್ಸ್ ಒಂದು ಪೂರ ಪಿಕ್ನಿಕ್ ಮಲ್ಪೊಲಿ ಫಿಶಿಂಗ್ ಸ್ವಿಮ್ಮಿಂಗ್ ಪ್ಯಾಡಲ್ ಬೋಟಿಂಗ್ ಬೊಕ್ಕ ನೇಚರ್ ಸ್ಟಡಿ ಸ್ಟೂಡೆಂಟ್ಸ್ ಈ ಗ್ರೂಪ್ಸ್ ಪೂರ ಬರ್ಪೇರು ಬೊಕ್ಕ ಟ್ರೇಲ್ಸ್ ಪೂರ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಲೇಕ್ದ ಬರಿಟ್ ರಿಲ್ಯಾಕ್ಸ್ ಮಲ್ಪೊಲಿ ಇಂಚ ಮಸ್ತ್ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಪಾರ್ಕನ್ನು ಐಟ್ ಒಂಜಿ 21 ಮೈಲ್ದ ಹೈಕಿಂಗ್ ಟ್ರೇಲ್ಸ್ ಉಂಡು ಬೇತೆ ಹೈಕಿಂಗ್ ಟ್ರೇಲ್ಸ್ ಉಂಡು ನಂಗೆ ಏತ್ ನಡಪೇರ ಆ್ಯಪ್ ಉಂಡು ಆತ್ ಬೋರ್ತಿನ ನಮ್ಮ ಟ್ರೇಲ್ ಚೂಸ್ ಮಲ್ತದ ಐಟ್ ನಂಗೆ ಪೋಲಿ ಬೊಕ್ಕ ಕ್ಯಾಂಪಿಂಗ್ ಏರಿಯಾಸ್ ಉಂಡು ಓವರ್ ನೈಟ್ ಕ್ಯಾಂಪಿಂಗ್ ಮಲ್ಪೊಲಿ ಐಟ್ ಪ್ರಿಮಿಟಿವ್ ಕ್ಯಾಂಪಿಂಗ್ ಬೊಕ್ಕ ರೆಗ್ಯುಲರ್ ಕ್ಯಾಂಪಿಂಗ್ ಜೋಕ್ಲೆಗ್ ಪ್ಲೇ ಗ್ರೌಂಡ್ಸ್ ಬರ್ಡ್ ಬ್ಲೈಂಡ್ ಪಂಡ ಈ ಬರ್ಡ್ಸ್ ಪೂರ ತೂವರೆ ಒಂಜಿ 200-250 ವೆರೈಟಿದ ಬರ್ಡ್ಸ್ ಪೂರ ಉಂಡಿಗೆ ಮೂಲು ಮಸ್ತ್ ಎನಿಮಲ್ಸ್ ಉಂಡು ನೇಚರ್ ಓಪನ್ ನೇಚರ್ ಆಯ್ನಿಡ್ದವರ ಬೊಕ್ಕ ಒಂಜಿ ನೇಚರ್ ಸೆಂಟರ್ ಉಂಡು ಅವಲೊಂಚೂರು ಪೂರ ಎಲ್ಲೆಲ್ಲಿ ಎನಿಮಲ್ಸ್ ಐತ ಪೂರ ಎಕ್ಸಿಬಿಷನ್ ಟೈಪ್ ಬೊಕ್ಕ ಪಾರ್ಕ್ಡ್ ಎಲಿಗೇಟರ್ಸ್ ಉಂಡು ನಮ್ಮ ಕ್ರೊಕೊಡೈಲ್ ಟೈಪ್ ಮೂಲ ಎಲಿಗೇಟರ್ಸ್ ಪನ್ಪೇರು ಅಂಚೆ ಎಲಿಗೇಟರ್ಸ್ ಮಸ್ತ್ ಉಂಡು ಪಾರ್ಕ್ಡ್ ಅಂಚೆ ಮಸ್ತ್ ವಿಷಯ ಉಂಡು ಪಾರ್ಕ್ಡ್ ಎಂಜಾಯ್ ಮಲ್ಪನಕ್ಲೆಗ್ ಟೈಮ್ ಸ್ಪೆಂಡ್ ಮಲ್ಪನಕ್ಲೆಗ್ ಮಸ್ತ್ ವಿಷಯ ಉಂಡು ಪಾರ್ಕ್ದಲ್ಲ ಆ್ಯಕ್ಚುಲಿ ಅಂಚನೆ ಪಾರ್ಕ್ಗೆ ಎಂಟ್ರಿ $7 ಸೂರ್ಯಗೆ ಜೋಕ್ಲೆಗ್ 12 ವರ್ಷ ಬೊಕ್ಕ ತಿರ್ತಕ್ಲೆಗ್ ಎಂಟ್ರಿ ಇಜ್ಜಿ ಎಂಕ್ಲು ಪಂಡೊಂಜಿ $70-80 ಕೊರ್ದು ಒಂಜಿ ಆ್ಯನ್ಯುವಲ್ ಪಾಸ್ ಗೆತ್ತೊಂದ ಅಂಚೆ ನಂಗೆ ಒಂಜಿ ಕಾರ್ ಏತು ಜನ ಇತ್ತನಲ್ಲ ಒಂಜಿ ಕಾರ್ದಲ್ಲಿ 7-8 ಜನ ಇತ್ತನಲ್ಲ ಫ್ರೀ ಎಂಟ್ರಿ ಕೊರ್ಪೇರು ಆ್ಯನ್ಯುವಲ್ ಪಾಸ್ ಇತ್ತನಂದ ಒಂಜಿ ವರ್ಷ ಮುಟ್ಟ ಏತು ಬಂಡ್ಲ ಸ್ಟೇಟ್ ಪಾರ್ಕ್ದಲ್ಲೇ ಪೋಲಿ ಬೇತೆ ಗರಿಟ್ ಅಂಚ ಆ್ಯನ್ಯುವಲ್ ಪಾಸ್ ಇತ್ತನ ನಂಗೆ ಸ್ಟೇಟ್ ಪಾರ್ಕ್ ವಿಸಿಟ್ ಮಲ್ಪೇರು ಮಸ್ತ್ ಈಸಿ ಆಪುಂಡು ಬೊಕ್ಕ ಪಾರ್ಕ್ ಯೂಶ್ವಲಿ ಕಾಂಡೆ 6 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮಟ್ಟ ಓಪನ್ ಉಪ್ಪುಂಡೆ ಪಲ್ಲ ಬೊಕ್ಕ ಕ್ಯಾಂಪಿಂಗ್ ಮಲ್ಪನಕ್ಲೆ ಪೂರ ರಾತ್ರಿ ಪಿದಾಯ್ ಪೋರೆ ಉಲಾಯ್ ಬರ್ರೆ ಪಂದು ಗೇಟಿದ ಪಾಸ್ವರ್ಡ್ ಪೂರ ಕೊರ್ಪೇರು ಪೋದು ಬರ್ರೆ ಪೂರ ಆಪಿಲೆ ಅರ್ಜೆಂಟ್ದಲ್ಲಿ ಇತ್ತಿನ ಪಿದಾಯ್ ಪೋದು ಪೂರ ಬರೋಲಿ ಅಂಚ
ಎಂಕ್ಲಂಚ ವಿಸಿಟರ್ ಸೆಂಟರ್ ಮುಲುಲಾಯ್ಡ್ ನೇಚರ್ ಸೆಂಟರ್ ಕೇರ್ನಾಗ ಒಂಜಿ ಚಿಂಕಾಪಿನ್ ಟ್ರೈಲ್ ಪಂದುಂಡು. ಅವು ಒಂಜಿ 7 miles ಉಂಡಿಗೆ ಒಂಜಿ ಮೂಜರೆ ಗಂಟೆ ಕೂಡ ಅಪ್ಪ ನಡಪೆರೆ. ಅಂಚ ಐನ್ ಚೂಸ್ ಮಲ್ತೆ ಎಂಕ್ಲಿತ್ತೆ ನಡತೊಂದುಪ್ಪನಾಗ ಎಂಕ್ಲೆಗ್ ಉಲಾಯ್ಡ್ ಒಂಜಿ ವಾಲಂಟಿಯರ್ ರೇಂಜರ್ಲ ತಿಕ್ಕೇರು. ಆರ್ಲ ಪಂಡ ಮೂಲು ಈ ರಿಟೈರ್ ಆತಿನಕ್ಲು ಪೂರ ವಾಲಂಟಿಯರ್ ಆದ್ ರೇಂಜರ್ ಆದ್ ನೆಟ್ ಪಾರ್ಕ್ ಪೂರ ಹೆಲ್ಪ್ ಮಲ್ಪೆರೆ ಪಂದು ವರ್ಕ್ ಮಲ್ಪೆರೆ ಬರ್ಪೇರು ಟೈಮ್ ಪಾಸ್ಗೆ. ಇಲ್ಲಡೆ ಏರ್ಲ ಉಪ್ಪುಜಿರಕ್ಲು ಒರಿ ಉಪ್ಪೇರು ಅತಂದನ ಜೋಕ್ಲು ಪೂರ ಬೇತೆ ಕರೆಕ್ಟ್ ಉಪ್ಪೇರು ಪೇರೆಂಟ್ಸ್ ನೋಟು ಉಪ್ಪುಜಿರ ಹೆಚ್ಚಾದ ಮೂಲ್ಪುರ. ಅಂಚ ಅದು ಏಪಂಬಿಟ್ಟು ಆಪುಂಡು ಫಿಸಿಕಲಿ ಫಿಟ್ ಇತ್ತಿನ ಆತ ಟೈಮು ವರ್ಕ್ ಮಲ್ತೊಂದು ಇಂಚ ಪೂರ ಪಾರ್ಕ್ಡ್ ವಾಲಂಟಿಯರ್ ಸರ್ವಿಸ್ ಪೂರ ಮಲ್ತೊಂದು ಉಪ್ಪೇರು. ಅಂಚ ಒಂಜಿ ಅಂಕಲ್ ತಿಕ್ಕೀರು ಆರೊಂಚೂರು ಪಾರ್ಕ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಪೂರ ಕೊರಿಯರು ಎಂಕ್ಲೆಗೆ. ಬುಕ್ಕ ನೆತ್ತೊಟ್ಟಿಗೆ ಒಂಜಿ ಸ್ಯಾಮ್ ಯೂಸ್ಟನ್ ನ್ಯಾಷನಲ್ ಫಾರೆಸ್ಟ್ ಏರಿಯಾ ಬಂದು ಮೊಲ್ಲ ಫಾರೆಸ್ಟ್ ಏರಿಯಾ ತಿನ್ನಿಡ್ದವ್ರ ಈ ಹಂಟಿಂಗ್ ಸೀಸನ್ ಪೂರ ಮೂಲ ಪಾರ್ಕ್ಡ್ ಚೂರು ಕೇರ್ಫುಲ್ ಉಪ್ಪುಡ್ಗೆ. ಪಂಡ ಈ ಡಿಯರ್ ಹಂಟಿಂಗ್ ಸೀಸನ್ ಹಂಟ್ ಮಲ್ಪನ ಶೂಟ್ ಮಲ್ತೊಂದು ಉಪ್ಪೇರು ಡಿಯರ್ಗೆ ಪೂರ. ಅಂಚಾಪಗ ಪೂರ ನಮ್ಮ ಒಂಚೂರು ಕೇರ್ಫುಲ್ ಆದ ಪಾರ್ಕ್ ವಿಸಿಟ್ ಪೂರ ಮಲ್ಪುಡು ಆ ಟೈಮ್ ಬಂದು. ಕಂಚನೆ ಪಾರ್ಕ್ದಲ್ಲ ಒಂಜಿ ಗೇಟರ್ ಜಂಕ್ಷನ್ ಪಂದುಂಡು ಒಂದು ಶಾಪ್ ಆ್ಯಕ್ಚುಲಿ ಅವ್ಲು ಫಿಶಿಂಗ್ ಸಪ್ಲೈಸ್ ಗ್ರೋಸರಿ ಐಸ್ ಕ್ರೀಮ್ ಐಸ್ ಕೂಲ್ ಡ್ರಿಂಕ್ಸ್ ಈ ಸೊವೆನಿಯರ್ಸ್ ಅವು ಪೂರ ತಿಕ್ಕೊಂಡು ನಂಗೆ ಬೋಡು ನನಗೆ ಎತ್ತುನಲ್ಲಿ ಬೊಕ್ಕ ಬನ್ನಾಗ ಒಂಚೂರು ನೀರು ಸ್ನ್ಯಾಕ್ಸ್ ಪೂರ ಪತ್ತೊಂಬತ್ತನ ನಂಗೆ ಲಾಯ್ಕ್ ನಡ್ತೊಂದುಪ್ಪನಾಗ ಒಂಚೂರು ನಂಗೆ ಇದೆಲ್ಲ ಹೈಡ್ರೇಷನ್ಗೆ ಬಡ ಅಂಡದೆಲ್ಲ ತಿನ್ನೀರು ಅಂಚೆ ಬಂದು ಎಂಕ್ಲು ಅಂಚನೆ ಚೂರು ಪೂರ ಫುಡ್ ಪೂರ ಪತ್ತೊಂಬತ್ತಿತ್ತ ಎಂಕ್ಲು ಇಂತಲ್ಲ ಒಂದು ಪೂರ ಕ್ಯಾಂಪಿಂಗ್ ಏರಿಯಾಸ್ ಪೂರ ಕೆಲವು ನೆಟ್ಟ ಪೂರ ಕ್ಯಾಂಪಿಂಗ್ಲ ಪೂರ ಮಲ್ಪುಲಿ ನಂಗೆ. ಬೊಕ್ಕ ಪಾರ್ಕ್ದ ನಡುಟು ನಂಗೆ ಲೇಕ್ ರೇವನ್ ಬಂದು ಒಂಜಿ 210 acres ಉಂಡು ಲೇಕ್ ಮೊಲ್ಲ ಲೇಕ್. ಆ್ಯಕ್ಚುಲಿ ಮಸ್ತ್ ವರ್ಷ ದುಂಬು ಪಾರ್ಕ್ ಸ್ಟಾರ್ಟ್ ಮಲ್ಪನಾಗ ಆರ್ಟಿಫಿಷಿಯಲ್ ಆದ ಲೇಕನ್ನು ಕ್ರಿಯೇಟ್ ಮಲ್ದಿನಿ. ಅವು ಇತ್ತೆ ಬಿಟ್ಟು ಓವರ್ ಪೀರಿಯಡ್ ಆಫ್ ಟೈಮ್ ಆಯ್ತು ಸುತ್ತಮುತ್ತ ಪೂರ ಉಡ್ಸು ನಮ್ಮ ಈ ಮರಕ್ಲು ಫಾರೆಸ್ಟ್ ಪೂರ ಈ ಬುರೆದು ಮಲ್ಲೆ ಅದು ಇತ್ತೆ ನ್ಯಾಚುರಲ್ ಲೇಕನೇ ಫೀಲ್ ಆಪುಂಡು. ಅಂಚ ಬೊಕ್ಕ ನಂಗೆ ಈ ಫಾರೆಸ್ಟ್ ಅಂಚನೆ ಪೂರ ಈ ಪೈನ್ ಟ್ರೀಸ್ ಫುಲ್ ಮಲ್ಲ ಉದ್ದ ಎತ್ತರದ ಪೈನ್ ಟ್ರೀಸ್ ಸುನ ಭಾರಿ ಖುಷಿ ಆಪ್ ನಡ್ತು ಒಂದು ಪೋನಾಗ ಮಸ್ತ್ ಬರ್ಡ್ಸ್ ಎನಿಮಲ್ಸ್ ನಂಗೆ ಜಿಂಕೆ ಒಂದು ಪೂರ ಡಿಯರ್ ಪೂರ ಮಸ್ತ್ ಕರೆಕ್ಟ್ ತಿಕ್ಕೊಂಡು ಬೊಕ್ಕೊಂಜಿ 200+ ವೆರೈಟಿದ ಬರ್ಡ್ಸ್ ಉಂಡಿಗೆ ಪೂರ ತೊಲಾಯ್ಡ್ ಮಸ್ತ್ ಬರ್ಡ್ಸ್ ಈ ಮೈಗ್ರೇಟರಿ ಬರ್ಡ್ಸ್ ಒಂದು ಬರೋದು ಪೋಂದು ಉಪ್ಪುಂಡು ಮಸ್ತ್ ತೂವರೆ ವಿಷಯಲುಲ್ಲ. ಎಂಕ್ಲೆಗ್ ಆ್ಯಕ್ಚುಲಿ ಎಂಕ್ಲ ಟ್ರೈಲ್ ಒಂಜಿ 7 miles ಮಟ್ಟ ಇತ್ತಂಡು ಪಂಡ ಒಂಜಿ 10 kilometer ಪನೊಲಿ ಎಂಕ್ಲೆ ಕಂಪ್ಲೀಟ್ ಮಲ್ಪೆರೆ ಒಂಜಿ ಮೂಜರೆ 4 ಗಂಟೆ ಪತ್ತಂಡು. ಆ್ಯಕ್ಚುಲಿ ಮಾರ್ಕರ್ಸ್ ಪೂರ ಪಾಡ್ದು ಕರೆಕ್ಟ್ ಉಂಡು ಪಂಡ ಕೆಲವು ಕರೆಕ್ಟ್ ಮಲ್ಟಿಪಲ್ ಟ್ರೈಲ್ಸ್ ಪೂರ ಕ್ರಾಸ್ ಆಪುಂಡು. ಅಂಚೆ ಅದೊಂದು ಚೂರು ಕನ್ಫ್ಯೂಷನ್ ಅದೊಂದು 2-3 ಕರೆಕ್ಟ್ ಎಂಕ್ಲೆಗೆ ಸಾದಿ ಪೂರ ತತ್ತದ ಎಂಕ್ಲ ಚೂರು ಅಂಚಿಂಚಿ ಪೋಯ ಅಂಚೆ ಒಂಜರೆ ಮೈಲ್ ಎಕ್ಸ್ಟ್ರಾ ನಡತ್ತಿ ಪತ್ತೋಜುಂಡು. ಅಂಚೆ ಪೂರ ಒಟ್ಟುಗಾನ ಒಂಜಿ 2-3 ಮೈಲ್ ಮುಟ ನಡದ್ದ ಎಂಕ್ಲು ಒಂಜಿ 4 hours ಇತ್ತಲ್ಲ ಮಧ್ಯಾಹ್ನ ಒಂಜಿ 12:30 ಆನಾಗ ಎಂಕ್ಲು ಫೈನಲ್ ಸ್ಟೆಪ್ಗೆ ಬತ್ತಪ್ಪಿದ 50 ಪುರಾಣಿಗೆ. ಬೊಕ್ಕ ಟ್ರೈಲ್ ಪೂರ ಒಂದು ನಾರ್ಮಲ್ ಅಂಚದ ಜೋಕ್ಲೆಗ್ಲ ಪೂರ ಒಟ್ಟಿಗೆ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಬತ್ತು ನಡ್ತೊಂದು ಪೂರ ಪುರ್ಲು ಎಂಜಾಯ್ ಮಲ್ಪುಲಿ ಅಂಚಿದ ಏರಿಯಾ ಆ್ಯಕ್ಚುಲಿ ಎಲ್ಲ ಆತಲ ಟಫ್ ಆಪುಜಿ ಒಂಚೂರು ಬ್ರೇಕ್ ಪೂರಗೆ ತೊಂದು ನಡುಟು ಅಂಚೆ ಬಾರಿ ಶೋಕಾಂಡೆ ಎಂಕ್ಲ ಒಂಜಿ ಹೈಕಿಂಗ್ ಟ್ರಿಪ್ಪಿನಿ. ಅಂಚೆ ನಿಕ್ಲೆಗ್ಲ ಎಂಕ್ಲ ಏನಿತ್ತು ಒಂಜಿ ಹೈಕಿಂಗ್ ಟ್ರಿಪ್ ತುದು ಖುಷಿ ಆದಿಪ್ಪುಂದು ಎನ್ನುವ ನೆಕ್ಲು ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಸೆಕ್ಷನ್ ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವೀಡಿಯೋಸ್ ಪೂರ ತೂಲೆ ದಾಂಡ ಪರ್ಟಿಕ್ಯುಲರ್ ವೀಡಿಯೋ ಮಲ್ಪುಡಂದಾಂಡ ಎಂಕ್ಲೆಗ್ ಸಜೆಸ್ಟ್ ಮಲ್ಪಲೆ ಎಂಕ್ಲು ಟ್ರೈ ಮಲ್ತುದೈನು ಮಲ್ಪೆರೆ ತೂಪ ಆ ತೂದು ಒಂಜಿ ಪೊರ್ಲುಡ್ ಒಂಜಿ ಶೂಟ್ ಮಲ್ತುದೈನು ಶೇರ್ ಮಲ್ಪೊನ್ ಎಂಕ್ಲನೊಟ್ಟುಗು. ಅಂಚನೆ ಎನ್ನಿಕಲ್ನ ಇಲ್ಲ ಸುತ್ತಮುತ್ತಡು ಊರುಡು ಮುಟ್ಟಡಿತ್ತಿನ ಪುರ್ಲದ ಪ್ಲೇಸ್ ಪೂರ ಎಕ್ಸ್ಪ್ಲೋರ್ ಮಲ್ತೊಂದು ಉಪ್ಪುಲೆ ದಾಂಡ್ಲ ಕಮೆಂಟ್ಸ್ ಬರೆಯುತ್ತಂಡ ಶೇರ್ ಮಲ್ತೊಂದು ಉಪ್ಪುಲೆ. ಸೊ ನೆಕ್ಸ್ಟ್ ವಿಡಿಯೋಡು ನಮ್ಮ ತಿಕ್ಕಗ ಪುರ್ಲದ ನಂಜು ವಿಡಿಯೋ ಪತ್ತೊಂಬರ್ಪ ನೆಕ್ಸ್ಟ್ ವೀಕ್. ಅಂಟಿಲ್ ದೆನ್ ಗೋವರ್ಧನ್ signing off from the Mangalorean Tulu vlogs. Bye.